Hi guys, welcome back to ಕುಡಂಗಿ vlog. Another vlog. Another vlog. ಎಂಕ್ಲಿನಿ unexpected ಆದ ರಪ್ಪ ಬಿದಾಡ್ದ ದೂರ ಬಂಡ ಮಂತ್ರಾಲಯ ಬಿದಾಡ್ದ ವಾಡೆ ಪ್ಲಾನ್ ಮಲ್ತಿ ನೀನು ಬಿದ್ದಾಡ್ನೆ ಎಂಕ್ಲೆ ಅಂಚಾದ ದಾಲ ಅಪ್ಡೇಟ್ ಮಲ್ಪೆರೆ ಆಯ್ಜಿ ರಪ್ಪ ರಪ್ಪ ಬಿದ್ದಾಡೊಂದಿಲ್ಲ. ವರ್ಷ ಬರೋದುಂಟು ಜೋರು. ವರ್ಷ ಬರೋದೊಂದು ಗಂಟೆ ಎಡ್ ಮಾಡು ಪೆಟ್ರೋಲ್ ಮಾಡ್ರೆ ಬೈದೈತೆ ನಮ್ಮ ಟುಲ್ಲೇರ್ ಅವನಣ್ಣೆ ಅಪ್ಪಳಿ ಆಯ್ ಮಲ್ತಿಯ ವರ್ಷ ಆಯ್ಜಿಗೆ. ನನ್ನ ಅಂಕಲ್ ಸೀದಾ ಐಸೆ ಫುಲ್ ಹೆವಿ ರೈನ ಒಂದುಂಡು ಬರೋದುಂಡದ ಬರೋದುಂಡಿಗೆ ಕುಂಬಿ ಇಲ್ಲಿ ಇರ್ಬೋದು ಕುಂಬಿ. ದುಡ್ಡು ಕೊರಡು ಪಕ್ಕ. ಇನ್ ಬೇಸ್ ಎಂಕನ್ನ ಮೇನ್ ಡ್ರೈವರ್. ಕಾಣಿಕ್ ಮಾಡು ವಾಹನ. ಗೆಂಡೆ ಬಸ್ಸು ಹಾರ್ಬರ್ ಕಲ್ಪ ಹೆವಿ ಡ್ರೈವರ್ ಪವಾನ್ ಪೂಜಾರಿ ಹೂಮಿಟ್ಟು ದೇವಸ್ಥಾನ ಬೆಟ್ಟು ಸ್ಟ್ರೈಕರ್ ವಿಭಾಗ ಡೊಲ್ಲೇರಿ ಸರ್. ಬಾರಕೂರು ಶ್ರೀ ಬಾರಕೂರು ಶ್ರೀ ಮಾಲಿಂಗೇಶ್ವರನ ಕ್ಷೇತ್ರದ ಬಾರಕೂರು ಕ್ಷೇತ್ರ ಮತ್ತು ಮೇಗರವಳ್ಳಿ ಶಿವಮೊಗ್ಗ ಕ್ಷೇತ್ರದ ಮೇಗರವಳ್ಳಿ ಡ್ಯಾಡಿ, ಬೈಕ್ ಬರ್ತದೆ. ಹದ್ನಾಲ್ಕು ಬರ್ತೀನಾ? ಯೋ ಭಜನೆ ಮಾತ್ರ ಈ ಸೆಂಕಲ್ ಕೈತಲ್ ಕೈತಲ್ ಇಸೆ ಇಲ್ಲ ಕೈತಲ್ಲೇ ಇಲ್ಲ. ಸ್ಕ್ಯಾನ್ ಮಲ್ದ ಆತನೆ. ಇಲ್ಲ ಕೈತಲ್ಲೇ ಇಲ್ಲ. ಇಸೆ ಬಿದ್ದಾಡ್ನಿ ಗಂಟೆ ಸರಿ ಸುಮಾರು ಎಡಮ ಕಾಲು. 8:15 ಬಿಗ್ ಬಾಸ್ 8:30 8:15. ಏ ರಾಶಣ್ಣ ಅಪ್ಲಿ. ಮುಲ್ಲೇರ್ ವರ್ಷ ಜೂಡಿಯೋದ ಮೇನ್ ಮೇರೆ ತಲ ಜೂಡಿಯೋದ ಐಟಮ್ ಹೊಡಿತ ನನಗೆ ಕಾಂಟ್ಯಾಕ್ಟ್ ಆಗಿ ನಾವು ಬಿಂಗ್ ಹದ್ದಿನ ಕಣ್ಣುಗಳು. ಹೂ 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 ನಾಕು ಸುತ್ತಿನ ಪಿರೋಡ್ ಅಂಬರ್ ಪಿರೋಡ್ ಉಂಟದಾ. ಅಂಬಾರಿ ಒಂಜಿ ಬಿರಾಡ್ ಕುಂತು ಅಂಬಾರಿ ಅಂತ ಸತ್ಯ ಇಟ್ಟಿರಲ್ಲ ಅಂಬಾರಿ ಕುಂತು ಅವು ವರ್ಮನೂದು ಕೇಜಿದ್ದಾನೆ. ತಾಲ ತೋಜ್ಜಿ ಮಾರೆ. ಅವು ವರ್ಮನೂದು ಕೇಜಿ ಆತ ಒಂದು ಸ್ವಲ್ಪ ಕೇಜಿದ್ದಾನ ಸ್ವಲ್ಪ ಸಾವ. ಮಗ ಸ್ವಲ್ಪನೇ ನಾನೇ 85 ಒಳ್ಳೆ. ಯಾನಂದ್ 90 ಚಿಲ್ಲರಿಲ್ಲ ಆತ. 90 ಇಲ್ಲ 99. ಒಂದು 90 ಇದೆ ಕ್ವಾರ್ಟರ್. ಆರೆ ತನ್ನತೆ ಮೂರ್ನಿಯ. ಬುಡೋಡ ಒಂದು ಆಗೊಂಜಿ ಆಪುಡೆ ಕಂಟಿ. ಕೋಳಿ ಬೇಜೆ ಬನ್ಸು ನೀರು ದೋಸೆ ಊಟ. ಒಂಜಿ ಇಡ್ಲಿ ತೋವೆ ಕೊರ್ಲೆ ಎಂಕು ಬೋಂಡ ತೋವೆ ಒಂಜಿ ಒಂಜಿ ಸಿಂಗಲ್ ಬೋಂಡ ತೋವೆ ಎಂಕು. ಇಡ್ಲಿ ಇಡ್ಲಿ ತವ. ಎರಡು ಪ್ಲೇಟ್ ಇಡ್ಲಿ ತವೆ ಬೋಂಡ ಸೂಪ್ ಎರಡು ಸಿಂಗಲ್ ಒಂದು ಪ್ಲೇಟ್ ಕೋಳಿ ಬೇಜೆ. ಒಂದು ರಡ್ಡು ಪ್ಲೇಟ್ ಬೋಂಡ ಸೂಪ್ ರಡ್ಡು ಪ್ಲೇಟ್ ಒಂಜಿ ಸಿಂಗಲ್. ಒಂದು ಪ್ಲೇಟ್ ಬೋಂಡ ಸೂಪ್ ಒಂದು ಸಿಂಗಲ್ ಬೋಂಡ ಸೂಪ್ ಇಡ್ಲಿ ತವೆ ಆಯ್ತು. ರಡ್ಡು ಒಂಜಿ ಬನ್ಸ್. ಬನ್ಸ್ ಒಂದು ಪ್ಲೇಟ್ ಹಾಕಿ. ಅರುಣ ನಿಕ್ಕೇನೆ. ಅಂಕಲ್ ಕಾರ್ ಕಾರೇ ತಗೊಂಡ. Bonda soup. Bonda soup. Single bonda soup. ರಕ್ಕಸಲಕ ತಿಂಡ ತಮಾರೆ ಬಗ್ಗೇನ. ಹಲೋ ಗಾಯ್ಸ್ ಪಿದಾಡ್ನಿ. ನನ್ನ ಪಿದಾಡ್ನಿ. Welcome to ban ban. ಗುಂಬೆಯಲ್ಲಿ ಮಳಿ ಗುಂಬೆ ಪ್ರೇಮ ಸಂಜೆ ದಾಲ ತೊಂಜಿ ಏನು ಕಾಣುವಲ್ದು ಗಾಯ್ಸ್. ಸವಿ ಸವಿ. ಸೆವಿ ಸೆವಿ ಸ್ನ್ಯಾಪ್ ಆಡೊಂದುಲ್ಲೆ ಮೂಲ್ ಫಾಲೋ ಮಲ್ಪ್ಲೆ ಸ್ನ್ಯಾಪ್ ಅರುಣ್ ಅರುಣ್ ಪುತ್ತಿಲ. ರವಿ ಮೂಡದೆ ಫುಲ್ ಫಾಗ್ ಗಾಯ್ಸ್. ಆಗುಂಬೆ ಘಾಟಿಡ್ ಲಾಸ್ಟ್ ಮಿತ್ ಬರ್ತಾ ಫುಲ್ ಆಂಡಲ ಫುಲ್ ಫಾಗ್ ತಾದಿ ತೋಜೊಂದಿಜ್ಜಿ. ಈ ಚಳಿಕ್ ಬಾಲ ನಿಕ್ ದಾಲ. ತೋಜುನೆ ಹೆಚ್ಚಿ. ಒಂದು ಬರ್ಸೋಗಿಂಚೆ ಎಂಕಲೆ ಮಬ್ಬು ತೋಜೊಂದು. ಗೊತ್ತಾ ಒಂದಿತ್ತು. ಎಂಚ ಬಕ ಈಯ ಮಣ್ಣ ತಮಾರೆ ಶಿವಮೊಗ್ಗ ಕೊಂಜಿ ಕೈತಲ್ ಕೈತಲ್ ಒಂಜಿ 50 ಕಿಲೋಮೀಟರ್ ದೂರ ಇಸೆ ಒಂಚೂರು ಪಡ್ಕೆ ಬ್ರೇಕ್ ಕೊರ್ತ ವರ್ಷ ಫುಲ್ ಚೈಂಕಾತೆ ಚೈಂಕ್ ಬಂಡ ಫುಲ್ ಅಂಚೆ ಚೈಂಕತ್ತು ಪರ್ದು ಚೈಂಕತ್ತು. ಟ್ರಾವೆಲ್ ಚೈಂಕತ ದೂರ ದೂರ ಆಪುಜಿಗೆ ಟ್ರಾವೆಲ್. ಎಂಕನ್ನ ಮೇನ್ ಡ್ರೈವರ್ ಏನೇ ಡ್ರೈವರ್ ನೀತಾ ಸಾರಥಿ. ಡ್ರೈವರ್ ಕಟ್ಟಿದ್ದಿಲ್ಲ ಬೈಯನ ಎಲ್ಲಿ ಹಾಕಿಲ್ಲ. ಗಂಟೆ ಸರಿ ಸುಮಾರು 10:45. ಪೊಯ್ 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 ಅಲ್ಲ ಕಾಂಡೆ ಮುಟ್ಟೋಣ. ಮಹಾರಾಜ ರಜಾ ಮಹಾರಾಜ. ರಮೇಶ್ 6 ಮೈನಸ್ 5 ರಮೇಶ್. ರಮೇಶ್ ರಮೇಶ. ಅವು ಅವು. ಸಮಯ ಏತ್ಯ ಏ ಕುಂಬಿ. ನಾಲಿ ಉಳುಕುದು ಜಯ ಹೊಸ ಬೇರ ಇಮ್ಮೇನ ಒಂದೊಲ್ಲಿಯ ಚಳ್ಳಿಗೆರೆನ. ರಾತ್ರಿ ಗಂಟೆ ಏತಂಡಿ? ಗಂಟೆ 1:45, 12:45. 12:45. ಒರಿಜಿನಲ್ ಚಾಯ್ಸ್ ದಡೆ ಬರ್ತದೆ ಚಾವರ. ಶಾಲೆ ಬಿಡ್ದು ಬತ್ನೆ. ಏ ಮುಲ್ಕ ತಿನ್ಪ. ಏ ಅರುಣ. ಉಡುಪಿಯಲ್ಲಿ ನಂದಿನಿ ಕೆಎಂಎಫ್ ಇದೆ. ಶುಗರ್ they ಬಡ್ಕಲ್ ಬರುವೆ ಒಡುವೆ ನೋಲ್ಲ ತೂತೆ. ರಾತ್ರಿ 12 ಗಂಟೆ ಮೈಸೂರು ಪಾಕ್ ತಿನ್ನೋದಿಲ್ಲ ಇದಕ್ಕೆ ತಾಪಯ. ಶೆವಿ ಶೆವಿ ಆಗಿದೆ. ಸೇವಿ ಸೇವಿ ಆಗಿದೆ ಮೈಸೂರ. ಅಮ್ಮ ಹೆವಿ ಡ್ರೈವರ್. ಈಗ ನಾವು 200 ಕಿಲೋಮೀಟರ್ ಆಯ್ತಾ? ಹಾ. ಈಗ ನಾವು ದಾವಣಗೆರೆ ಮುನ್ನೂದುಂಡ. ಮುನ್ನದ್ದು. ಹಾ. ಈಗ ನಾವು ದಾವಣಗೆರೆ ಕ್ಷೇತ್ರವನ್ನು ಎಂಟರ್ ಆಗಿ ಏನಂಗೆ ಹತ್ತಿದ್ದೇವೆ. ಹತ್ತಿದ್ದು ನಾಯಿಗೆ. ಬಂದಿದ್ದೇವೆ. ತಲುಪಿದ್ದೇವೆ. ಎಂಟರ್ ಆಗಿದ್ದೇವೆ. ತಲುಪಿದ್ದೇವೆ. ತಲುಪಿದ್ದೇವೆ. ದಾವಣಗೆರೆ ಜಿಲ್ಲೆಯನ್ನು ತಲುಪಿದ್ದೇವೆ. ಡ್ರೈವರ್ ಅನ್ನು ಕೊಂಡಾಡಿಕೊಂಡಿದ್ದೀವಿ. ಡ್ರೈವರ್ ಅನ್ನು ಅಭಿನಂದನೆ, ಅಭಿವಂದನೆ. ದೂರದ ಹೆಮ್ಮೆಯ ನಮ್ಮೂರಿನ ಹೆಮ್ಮೆ. ಹೆಮ್ಮೆಯ ಗುಡಿಯಾದಂತಹ ಚೂರು ಮೆಲ್ಲದಿಯ ಯಾವ ಚೂರು ಮೆಲ್ಲದಿಲ್ಲ ಐತೆ. ದೂರದ ಉಡುಪಿಯಿಂದ ತಮ್ಮ ಪಯಣವನ್ನು ಸಾಗಿಸಿ ಸಾಗಿಸಿ 3 ಪ್ಯಾಕೆಟ್ ಚೈನಿಯನ್ನು ಇಟ್ಕೊಂಡು, ಅದರಲ್ಲಿ 1.5 ಪ್ಯಾಕೆಟ್ ಚೈನಿ ಖಾಲಿ ಮಾಡಿ ಖಾಲಿ ಮಾಡಿ. ಬಾಯಿ ಬಿಡ್ತಾನೆ. ಉಡುಪಿಯಿಂದ, ಉಡುಪಿ ಕ್ಷೇತ್ರದಿಂದ ದಾವಣಗೆರೆ ಕ್ಷೇತ್ರದವರೆಗೂ ಒಬ್ಬನೇ ಡ್ರೈವಿಂಗ್ ಮಾಡಿ ಬಂದಂತಹ ಭವಾನಿ ಅವರಿಗೆ ಮಗಧೀರ. ಮಗ ಅಭಿನಂದನೆ, ಅಭಿವಂದನೆ. ಇವರನ್ನ ಆಶೆಯನ್ನು ಕೊಂಡಾಡಿಕೊಂಡಿದ್ದೇವೆ. ಕಲ್ಲಿನಕೋಟೆ ಚಿತ್ರದುರ್ಗಕ್ಕೆ ರೋಡ್ ಸ್ವಾಗತ ಸುಸ್ವಾಗತ. ಇಂಗ್ಲಿಷ್ ಚಿತ್ರದುರ್ಗ ಎಂಟ್ರೆ. ದಾವಣಗೆರೆ, ದಾವಣಗೆರೆ ಅಣ್ಣದ ದಾವಣಗೆರೆ ಆದ ಚಿತ್ರದುರ್ಗ ಎಂಟ್ರ್ ಆದ. ಬೇಕು ನೀನು ಅದೃಷ್ಟದ ಕೈ ಕಾಲ. ಐಲ, ಐಲ, ತೈಲ. ಟೈಟಾನಿಕ್ ಹೀರೋ ನನ್ನ ಚೆಲುವೆ, ಅವಳಿಗೆ ಈ ನನ್ನ ಮನಸ್ಸು ಮೀಸಲು, ಈ ಕನಸು ಮೀಸಲು. ಟೈಟಾನಿಕ್ ಹೀರೋ ನನ್ನ. ಪೂರ ಕ್ಲಾಸ್ ಸ್ನ್ಯಾಪ್ ಮಾಡೋದು. ಹಲೋ ಗಾಯ್ಸ್, ಬೆಲೆ ಗಾಯ್ಸ್. ಬಳ್ಳಾರಿ ಬೈಜ ಒಲ್ಲ ಬೈದ ಟೋಲ್ ಗೇಟ್ ಮಲ್ಲ ನೀನೆ ಕೂಗುರು ಇಲ್ಲದ ನಾಯಿ ರಡ್ ನುಪ್ಪಾರ್ ಜಿಲ್ಲದ ಮಲ್ಲೇಜ್ ಮಕ್ಕ ಕೂಕುರು ಅನ್ಪನ. ಮುಸ್ತಫೆ ಕೃಷ್ಣಪೆ ಟಿಡಿಂಗ್ ಟಿಂಗ್ ಟಪ್ರಿ. ಒಂಜಿ ಗೂಡ ಅಂಗಡಿ ಉಂತದ ಅತ್ತ ಕುಲ್ದ ಐಜೆಜ್. ಚಾ ಬ್ರೇಕ್, ಚಾ ಬ್ರೇಕ್ ಟುಡೇ ನೈಟ್. ಚಾ ಬರಂದುಲ್ಲ ಎರ್ಮೆದ ಪೇರ್ದ. ಒಂದು night morning. Morning 2 o'clock guys. Shiva Shiva ತುಪ್ಪ. Welcome back to my channel. Welcome back to the channel. ಎರಡುಲ್ಲ. ಚಳ್ಳಿಗೆರೆಡು ಚಕ್ಕುಲಿ ತಿನ್ನೊಂದಿಲ್ಲ. ಚಳ್ಳಿಗೆರೆಡು ಚಕ್ಕುಲಿ ತಿನ್ನೊಂದಿಲ್ಲ. ಮಲ್ಲ ಮುಜಿಗಾಸ್ತದೆ. ನಟನೆ ಶೇಷೆ ಮೂಲು ಫುಲ್ ಚಳಿ ಉಂಡು, ಒಂಜಿ ಪನಿ ಬರ್ಸ ಇಜ್ಜಿ. ಮೂಲು ದುಕ್ಕೋಡು ಪನ್ಪೇರು ಮೊಗಲು, ಇಲ್ಲಿ ಮಳೆ ಇಲ್ಲಡ. ಈ ಕಾಲದಿಂದ ಬರ್ಪಿನಲ್ಲ, ಬರಗಾಲ. 50 ಕೆಜಿ ತಿಮಿಂಗಿಲ. ಸ್ಲೀಪಿಂಗ್ ಇನ್ ನೇಚರ್. ಹೋಗುವಾಗ ಎತ್ತೇಣ. ಪಿತಾಡ್ನಿ. ಹೋಗುವಾಗ ಯಾಪ ಲೆಟರ್ ತುಂಬ ಮಗ. ಹೋಗುವಾಗ ಎತ್ತಿ ಏನು ಎತ್ತಿರ ಯಾವ ಮಾರಿ. ಇಲ್ಲೊಂದು ಅಣ್ಣ ಇದ್ದಾರೆ, ಅಲ್ಲಿ ಫುಲ್ ಲಾರಿ ಇದೆ. ಅವ್ರು ಅಲ್ಲಿ ನೋಡ, ಅವ ಹಾಡು ಹೇಳಿಕ್ ಹೋಗಿದ್ದಾನೆ ಅಲ್ಲಿ ಹಿಂದ್ಗಡೆ. ಹಾಡು ಹೇಳಲಿಕ್ಕೆ ಹೋದ. ಹಾಡು ಹೇಳಿಕ್ ಹೋಗಿದ್ದಾನೆ ಇವನು. ಹಾಡು ಹೇಳ. ಹಾಡು ಹೇಳೋಣ ಅಣ್ಣ, ಹಾಡು ಹೇಳೋಣ ಒಂದು. ಅಲ್ಲಿಗಿರುತ್ತೆ ಚೊಳ್ಳು ಚಾಂದ್ರಿ ಅರ್ಧ ಹಿಡ್ದು ಮುರ್ಕದಿ. ವಿಡಿಯೋ ಉಡುಪಿದ ಬೊಗ್ರಿ. ಹ್ಮ್, ಮೂಲಲ್ಲಿ ಗಾಡಿ ಮಜಾಲ್ದ ಪುಡಿ ರೌಡಿ ಅಲಿಯಾಸ್ ಕೆಬಿ ಬರ್ಪಿ ಇಂಬೇರ್ನಲ ಇಬೇರ್ ಪದ್ಯ ಬಂಡ್ರೆ ಒಂದು ಲಿಂಬೆ. ನಾನು ಕೈಟ್ ಬರ್ತದೆ. ಎಂಚ ಏ ಸಾಕಿ ಪೂರ ಅವನುಂಡ ಎಂಚ ಗಾಡಿ ಬಿಡ್ದು ಉಡುಪಿ ಹಿಡ್ದಿಟ್ಟೆ ಮುಟ. ಟಯರ್ಡ್ ಬರ್ಬಿದ್ದಾನೆ. ಫುಲ್ ಏನ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಅದ. ಅವೇನು? ಬ್ಲಡ್ ಡೇ ಉಂಡವು ಏನ. ಲವ್. ಲವ್, ಲವ್ ಟುವರ್ಡ್ಸ್ ಏನ ಅನ್ಪೇರಿಯ, ಏನ ಅನ್ಪಿನಿ ಈಗ? ಲೈವ್ ಟು ಡ್ರೈವ್. ಹಾ, ಲವ್ ಟು ಡ್ರೈವ್. ಟೈಮ್ ಬ್ರೇಕ್ ಆಂಡ್ ನನ್ನ ಪಿತಾಡ್ಗ. Welcome to Ballari ಕ್ಷೇತ್ರಕ್ಕೆ. ಗೈಸ್, ಎಂಕ್ಲಿಸ್ ಬಳ್ಳಾರಿ ಬೈದ, ಬಳ್ಳಾರಿ ಡುಲ್ಲ ಜಸ್ಟ್ ಎಂಟ್ರ್ ಏನಾತೆ ಮುಲ್ಲೊಂಜಿ. ಲಾಸ್ಟ್ ಪಕ್ಕ ದುಂಕಮ್ಮ ಡೋರ್ ಇರಬಾರ್ದು. ಚಿಟ್ಟು ಚಿಟ್ಟು ಚಿಟ್ಟು. ಬೆಚ್ಚ ಬೆಚ್ಚ ಮುಂಚೆ ಕೈ ತೊಂದುಲ್ಲೇರು ಮೂಲಿತ್ತೆ. ಮುಂಚೆ ತಿನ್ಪಿಲ್ಲ. ಬಳ್ಳಾರಿದ ಕಡಬ ಖಾರ ಮುಂಚಿ ತಿನ್ನೋಡು, ಸಾಲಿಡ್ ಅಪ್ಪಡು ಕಾಂಡೆ ಬೆಚ್ಚ ಬೆಚ್ಚ. ಇದು ಯಾವ ಏರಿಯಾ ಸರ್? ಬಳ್ಳಾರಿ. ಪ್ಲೇಸ್ ಎಕ್ಸಾಕ್ಟ್ ಸಿಟಿಯಾ ಬಳ್ಳಾರಿ? ಬಳ್ಳಾರಿ ಎದೆಯಲ್ಲಿದ್ದೇವೆ ಈಗ ನಾವು. ಬಳ್ಳಾರಿದ ಹೃದಯ ಭಾಗ. ಹೃದಯ ಭಾಗದಲ್ಲಿದ್ದೇವೆ. ಏ ಮುಂಚೆ ಗಿನ್ನಿ ಭಾಗ್ಯ. ನಿಮ್ದು ಅಂಗಡಿ ಹೆಸರು? ಸರಿ, ಅಂಗಡಿ ಹೆಸರಿಲ್ಲ. ನಮ್ಮ ಒಂಜಿ ಅಣ್ಣ ಉಲ್ಲೆರ್. ಹೆಸರು ಬೇಡ, ಊರು ಬೇಡ ಅಂತ ಹೇಳಿ. ಅನ್ನ ಅಂಗಡಿ ಬೈದ. ನೋ ಪಾರ್ಕಿಂಗ್, ಪಾರ್ಕಿಂಗ್ ಮಾಲ್ದ ಹೆಂಗ ನಮ್ದೇ ನಮ್ದೇ ಹಾಡಿ ಅದೇ ಸರಿ ಬರಂದಿಲ್ಲ ಅದೇ ಪುಳಿತುಲ. ಪಕ್ಕ 500 ಬರಂದಿಲ್ಲ, 500 ಪಾರ್ಕಿಂಗ್ ಪ್ರೈಸ್ ಪಾಡು ಜೊತೆ. ಸರ್. ಆಗಲೇ ಚಾ ಬಣ್ಣ. ರವಿಯಲ್ಲೇ ರವಿ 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 ರವಿಯಲ್ಲೇ. ಕತ್ತಲೆ ಬರ್ತದೆಯಾ? ಗಂಟೆ ನಾಕಾಂಡು ಬಳ್ಳಾರಿಡುಲ್ಲ ನಾನ್ ಏನ ನಿದ್ರೆ ಇಜ್ಜಿಗೆ ಏನಂತೀನಿ. ನಾನ್ ಸ್ಟಾಪ್ ನಿದ್ರೆ. ನಾನ್ ಸ್ಟಾಪ್ ಏನ ಬಸ್ ಯಾವ ನಾನ್ ಸ್ಟಾಪ್ ನಿದ್ರೆ. No sleep in night, in the morning always you are wake. ತಿಂಡಿ ರೆಡಿ ಆಡು, ಪಕ್ಕ ಸಿಕ್ಕುವ. ದೇವರಿಗೆ ನಮ್ಮ ಪೊಲ್ಸ್ ಬತ್ಲಗಾತನಿ ಸೆಮೆರೆಗ್ ಪುಲ್ಲೆಗ್ ಮೋಣಿ. ಎಗ್ ನಿಂಗೆ ಅಲ್ಲಿ ರಾತ್ರಿಗೆ ಎಗ್ ಬುರ್ಜಿ ಅದೆಲ್ಲ ತಗೊಂಡು ನಮ್ಮಣ್ಣ ರೋಡಾಗ ಉಣ್ಣಕತ್ತಾನೆ. ಓ ಆ ಸೈಟ್ ಸೈಟ್. ಹಾ. Go straight, go straight, bus stand ಅತ್ತ. ಹೊಸಪೇಟೆ ಬಸ್ ಸ್ಟ್ಯಾಂಡ್ ಏನ ಮಣ್ಣುಂಡ. ಪೇಟೆಗೆ ಎಣ್ಣೆ. ಹೊಸಪೇಟೆ ಮನೆ ಕಲ್ದಾಕಲದ K S R T bus bus ಬೇರೆ ಏನ ಏತ್ ಪಾಡ್ನಿ ಗೊತ್ತು 300 ರೂಪಾಯಿ. ಎಡ್ತೇರಿ ಇರಲ್ಲ. ಒಮ್ಮೆ ಬಂಡಿ ನಾಮ ಪಾಡ್ನಿ ಇಂಕಲ್ಲಿ ಗೊತ್ತು. ಒಗ್ಗಿ ಏತೆಗ ಇವು? A C restaurant. Tourist rate ಪಾಡ್ನಿ ಫಸ್ಟ್ ಏನೊಂದು. ಇಂಚಿನ ಹೋಟೆಲ್ ಮಂಗೆ ಅಲ್ಪ ಜನ ಇದೆ. ಗುಡ್ మార్నింగ్ ఎంక్లీసే. ఎంగ్లత్ అండి. అండి చెప్పండి ఆమె. ఆంధ్రలో ఉండండి. ఆంధ్రలుండు, ఆమె ఆంధ్రలుండు. ఆంధ్ర పప్పుడు, ఆంధ్ర. పక్కుడు. 6000 హాయ్ గాయ్స్. అసలే కళ్ళు. Good morning. Good morning. ಗಂಟೆ 5:30. ಒಂಜಿ ಅಡ್ಡದ ಲೈಟ್ ಒಂಜಿ ಇದ್ರೆ ಕಾಫಿ ಒಂದು ದೋಸೆ. ಒಂದು ಗೊರ್ಕೆ ಮಾಡ್ತಾವ. ಅಲ್ಲಿ ಪುಟ್ಟಿದಿಲ್ಲ. నా అవి మంత్రాలయంలో 47 కిలోమీటర్ ఉండి. ఓకే, ఎక్కడేనండి? ఏనండి? వచ్చేస్తారు. అంతే. ఉండండి. ఉండండి, చెప్పండి. ఆంధ్రలో ఉండండి. గుడ్ మార్నింగ్ గాయ్స్. నమస్తే ఉల్లా యూతులి. ఆంధ్రప్రదేశ్ ఎంటర్ ఆత. ಆಂಧ್ರಪ್ರದೇಶ ನಾನು ಒಂದು 50 ಕಿಲೋಮೀಟರ್ ಉಂಡು ಮಂತ್ರಾಲಯಕ್ಕೆ. ಹ್ಮ್. ఆంధ్రలో ఉండండి. ಆ ಅತ್ತೆ ಮಂತ್ರಾಲಯಕ್ಕೆ ಒಂದು 50 ರೂಪಾಯಿ, 50 ರೂಪಾಯಿ. ತುಲೆ ವ್ಯೂ ತುಲೆ ಎಂಚ ತೋಜೊಂದುಂಡು ನಾನೊಂದು. ಬೊಡ್ಚಿ ಗುಡ್ಲೆ ಚೈನಿ. ನನ್ನ ರೂಮ್ ಪೋದು ಫ್ರೆಶ್ ಅದು ಅಂತ ಜೆತ್ತದು. ಜೆತ್ತದ ಅಲ್ಲೇ ಬಿಡ್ದು ಹೋಗ. ಐದು ಜಪ್ಪರೆಜ್ಜಿ ಆತೆ ಕಿದಾಡು. ಪತ್ತೇ ನಿಮಿಷ ಪುಲ್ ಕಡ್ಡಂಡೆ ನೀರು ಬಡ ಜಾಸ್ತಿ ನೀರು. ನೀರು ಪೂಲ್ ಪೂರ ಕಂಡ ಬಜ್ಜಿ ಒಂಜೊಂಚು ನೀರು ವಾಸ ಪೋಂದುಲ್ಲೇರು ಪೂರ. ಭಾಷೆ ಇಲ್ಲ, ಅನ್ಎಜುಕೇಟೆಡ್ ಪೀಪಲ್. ಬ್ರುಡ್ಸ್ ಸುಡ್ಸ್. ರದಿ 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 ರಾದತ್ಯವ ಅಪ್ಪೇನ ಕೃಷ್ಣೆ ಕೃಷ್ಣ.